ಅವು ಈ ಫ್ಲೈಟ್ ಲ್ಯಾಂಡ್ ಆಯ್ಲಕ್ಕ ಏನು ಆಧುನಿಕ ಭಾಷೆ ಬಂದ ಎಂಗ್ಲೆ ಬೋಡಿತ್ತು ನಲ್ತಡು ಜನ ಲೆಪ್ಪರ ಹಾಪುಂಡು ಪಿರಾಡೆ ಕಡ ಪುಡಿಯರಾಪುಂಡು ಅಂಚ ದೈವಲ್ಲೇ ನಮ್ಮ ಮಾಯ ಕಡದ ಜೊತೆ ಬಾನ ಬುಡ್ಲ ಭೂಮಿಡಾಲ ಪನ್ಪು ನೈಕ್ ಬಾನನು ಬಿಡ್ದು ಭೂಮಿಡಾದ ಪಿರಾಡೆಗೆ ಪೋದು ಸೇರಿರ ಸಾಧ್ಯ ಗುಂಡನು ಸೇರೋಲ್ಲ ಅಂದ್ರೆ ಸೀರ್ತ ಮಲ್ತು ಬಿಡಿಯರ ಹಾಪುಂಡು ಸ್ವರ್ಗ ಇದ್ರ ಬಾಕಿ ಅತಿಶಯವಾದ ದೇವತೆಯರು ಪುರ ಅಂಚೆ ಜತ್ತು ಬರಪುಜ ಆ ಸಂಕಲ್ಪ ಮಾತ್ರ ಅಂಚಾದು ಕೊರಗತನಿಯ ಮೂಲ ಆ ನಮೂನೆದ ದೇಸಿ ಸ್ವರೂಪವಾದ ಮುಖ್ಯ ಆಪು ಎಂಗ್ ನೆನಪುಂಡು ಸರಿಸುಮಾರು ಒಂಜಿ 4 ವರ್ಷದ ದುಂಬು ಕೆರಬೈಲ್ಡ ಆಪುನಂಚಿನ ಒಂಜಿ ಕೋಲದವಳು ಯಾನೊಂಜಿ ಇಂಚಿನ ಸ್ಪಷ್ಟೀಕರಣ ಕೊರನವು ಭಾರಿ ವೈರಲ್ ಅಂಡಿ ನಿಲನಿಕರು ಯೂಟ್ಯೂಬ್ ತುಪ್ಪಾರ ಐಡ್ದು ಬೊಕ್ಕಲ ಇತ್ತ ದುಂಬುಲ ಯಾನ್ ಈ ಪಾತ್ರನ ನಿರಂತರ ಪನೊಂದುಲ್ಲೆ ಆ ಯೂಟ್ಯೂಬ್ ತೂಯಿನಕ್ಲೆಗೆ ಐನ ಪಿರ ಪುನರುಚ್ಚಾರಣೆ ಮಲ್ಪಿರಂದಾನ ಅನಿಸ್ವದಾನು ಆಂಡ ಇಂದು ಪಿರ ಪಿರ ನಮ್ಮ ಜೋಕ್ಲೆಗೆ ತೆರಿಯೋಡಾಯಿನ ಉಳತಿರ್ಲು ಏತೋ ಜನಕಲು ಈ ಕೊರಗ ತನಿಯ ಪನ್ಪುನಂಚಿನ ಶಬ್ದನು ನಮ್ಮ ತೂಪುನಾಂಡ